ಈ ಎಂಚ ಇತ್ತ ಎಂಚ ಆತ ಮಾರಾಯ್ತಿ ಅವಂದೆ ಅಲ್ಲಿ ಎಲ್ಲಿ ಎಪ್ಪನಾಗ ಈಟಲ್ಲಿ ಎಪ್ಪನ ನಮ್ಮ ಏತು ಸಲುಕೆಡಿತ್ತ ಅಕ್ಕ ಒಂಜ ಕುಟ್ಟಿ ಲಂಗ ಬಾಡೊಂದು ಏತು ಬೈತೊಂದಿತ್ತ ಒಂಜಿ ಕೆಲವು ಗೊಬ್ಬುಲು ಮತ್ತೆ ಎಣ್ಣಿನ ನಮ್ಮ ಕಣ್ಣು ಉಚ್ಚ ಗೊಬ್ಬ ಇರ್ತದೆ ನಿನ್ನ ಕಣ್ಣು ಕುಂಟು ಕಟ್ಟದು ಯಾನೆ ತಿರ್ಗದು ನೂಕುದು ಉಡ್ಪೇದನಿ ಈ ಬೊಬ್ಬೆ ಅಂತೀನಿ ಮರಕೊಂತಿ ಆಟ ಅಂದ ಮಂಗೆ ಐಡಿಯಾನ ಪಾಲೆಡು ಒಯ್ತೀನಿ ಸೋಗೆ ತುಂಡಾಯಿನಿ ಯಾನು ಬೂರ್ನಿ ನೆಂಪುಂಡು ನಿ ನಮ್ಮರ ಗೋರಿ ಗೊಬ್ಬಿನಿ ಚೆಂಡು ದಕ್ಕದು ಅಂದ ತಿಪ್ಪಿ ಕಟ್ಟದು ಮಂಡೆ ದಕ್ಕದಿನಿ ಅಲ್ಲ ನೆಂಪುಂಡು ನಿ ಐದು ಬೊಕ್ಕ ಇದಾನೆಂದಲ ಇಜ್ಜಾತ ಮಂಡೆ ಗಾಣಿ ಚೆಂಡು ಬುರಿಯು ಕಂಚಾಯಿ ಯಾನೆಂಜ ಫೆಟೆಯಾಮಿ ಯಾನು ಅದು ಸಲುಕೆ ಮಗಂದು ಬಂದಿದ್ದೀನಿ ಅಂದ ಇಂಚ ಉಂಟಾ ಇಲ್ಲವಾ ಅಲ್ಲ ಹೆಂಗ ಹೋಗ್ತಲ್ಲ ನೆಂಪುಂಡು ನನ್ನೆಲ್ಲ ಎಯ್ಯೈತೆ ನಾನೇ ಅಂದಂದು ಹೆಂಕಾವು ಏನು ಎಪ್ಪದ ಇತ್ತೆಲ್ಲ ಉಂಟತ್ತ ಅಮ್ಮೆರಡ ಬದುಕೆ ಉಂಟು ಇವತ್ತುಂಟಾ ಇಲ್ಲವಾ ನಾನು ಹೋಗ್ಬೇಕಾ ಬಕಾರ ಅಮ್ಮೆರ ಅಂತ ಜಾಲ ಇಂಚ ಎಲ್ಲ ಎಲ್ಲ ಕೊರ್ಕ ಎಲ್ಲೆಲ್ಲ ಎಲ್ಲೆಲ್ಲ ಇಲ್ಲೇನೆ ಎಲ್ಲೆಲ್ಲಿ ಅಂಚನೆ ಮತ್ತೆ ಎನ್ನವೇ ಬಾಕಿ ಆತನೆ ಸುಮಾರು ದಾಯ ಗೊತ್ತುಂಡ ಕೊರೋನೆ ಕೊರ್ತಾನೆ ಅಂದು ಒರೋನೆ ಕೊರೋಡು ಕೊಡ್ತೀನಿ ಅಂದು ಎಂತ ಆಲ್ಮೋಸ್ಟ್ ಅಂದು ಬಕ ಆರೇಟ ಹೊಲ್ತೇರ ಅಲ್ಪ ಕುಳ್ಳಿನಕಲ್ಲ ಇತ್ನಿಟ್ಟದಲ್ಲ ಆಲೇ ಹೊಲ್ತೀನಿ ತೂಕ ನನ್ನ ಇಟ್ಟಾವು ಅಂಚತ್ತೆ ಏನಿತ್ತೆ ಹೆಂಗ ನಿಂದು ಎಂಜಿನ ಹತ್ರ ಕೆಲವು ವಿಷಯ ಸುತ್ತುವರೆ ಎಡ್ಡಾವಿ ನಾನು ಸೀದಾ ಮಾತೇನೆ ನೀವು ಗೊತ್ತನ ಎಲ್ಲಿ ಹೇಳಿದೆ ಅಂಚನೆ ನನ್ನ ವ್ಯವಹಾರ ಬಿಡ ಟಣ್ಣ ಈ ಸೇಂತ್ರಿ ಬಿಟ್ಟ ಸೀದಾನೆ ಆಯ್ತು ಇನ್ನೆಲ್ಲ ಕೂಡ ಸೀಂತ್ರಿಯ ಸೀಂತ್ರಿ ಮುಂಡೆ ಸೀದಾ ಉಂಟು ಏನೇ ಹಾಕಲ್ಲ ಅಂಚ ಮಲ್ದಾನ ಒಂಜಿ ದಿನ ಬುಕ್ಕದ ಮರಕ್ಕೆ ಮಿತ್ತು ಬೋನಗ ಇತ್ತಿರ್ತು ಬರ್ತದ ಇಂಚ ತೂಯಿನಿ ಕಲ್ಲಡು ಕೊರ್ರೆ ಯಾನ ಐಕ್ಯ ಬಣ್ಣೆ ಇತರ ಬಾಯ ಹೋಗು ಕೊಯ್ಕಾಳ ಬುಕ್ಕು ಕೊಯ್ಪವೇ ನಾನು ನೆಲ್ಲಿಗಾಯಿ ಮತ್ತೊಂದು ಕೊಯ್ಕಾಳ ಬರ್ತಿ ಅವತ್ತೆ ದಾತೋತು ನೆಲ್ಲಿಪ್ಪನಾಗ ಆತ ಮಲ್ಲದೆಲ್ಲ ದಿಜ್ಜಂಡು ಈ ಬುಕ್ಕ ಮಲ್ಲೆ ಆಯ್ತ ಮಲ್ಲೆ ಈ ಬುಕ್ಕ ಇತ್ತೆ ತುಂಬದಲ್ಲೇ ಕತ್ತಿ ಇತ್ತೆ ಬಾರಿ ಪೊರ್ಲು ಮಾರಾಯ್ದಿ ಅಂದು ದಾದಲ್ಲ ಒಂಜಿ ನಮೂನೆ ಒಂಜಿ ಪೊರ್ಲು ಬೇತೀನಿ ದೋಜು ಬೊಕ್ಕ ನಿನ್ನ ಲೆಕ್ಕನ ನಾನು ಎದ್ದು ತೋರೊಲ್ಲೆ ಒಂದು ಪುಡ್ಕೆನ ಆತ ಮಾರಾಯ್ದಿ ನಾನು ಒಂಜಿ ಬೇಜರೆ ದಾದೆ ಉದ್ದಾಪ ಜನ್ನತ್ತ ಈ ತುದ್ದ ಯಾವು ಯಪ್ಪೋ ಗಾಂಧಾರಿ ಮುಂಚೆ ಏತು ಕುದ್ದೆತ್ತಿಲ್ಲ ಖಾರ ಪುಡವ ಅದು ಗೊತ್ತಿನೈತಾ ಅಂಚ ಯಾನು ಉದ್ದಾದ್ಯ ಅಯ್ಯೋ ಇವಂತೇನು ತಾಂಟು ಎಲ್ಲಿ ಎಪ್ಪನಾಗ ತಾಂಟದ ಅಂದ್ರೆ ಎಲ್ಲಿ ತಾಂಟದ ಇಟ್ಟು ಅಂಚನ ಯಾನ್ ಮಲ್ಲೆ ಇಜ್ಜನ ಇಟ್ಟು ಮಲ್ಲೆ ಇಜ್ಜ ಮಲ್ಲಾಯಿ ಗುಳ್ಳೆ ತಾನೆ ತಾಂಟ ಹೆಂಗ್ ಹರಟೆ ಆಗ್ಬಿಡು ನಿಕ್ಕಿತ್ತ ರಟ್ಟೆ ಆಗ್ಬಿಡು ಎಲ್ಲಿ ಎಪ್ಪನಾಗ ಅವಳು ಕಲಟ್ಟೆ ಆಗ್ಬಿಡಾಗ ಅಸಹ್ಯದೆ ನಾನು ಈ ಸಹಿ ನನ್ನ ಪ್ರಯೋಗತ್ತದ ಪ್ರಯೋಗತ್ತಿ ಕೊಂಚ ಆನಗಾಡೊಂದು ಗೊಂಡಾಗಡು ಮದಿಮೆ ಅಂದ ಅವಚ್ಚ ಮದುವೆನಾ ನಿಕ್ಕಿತ್ತೆ ಮದುವೆಂಡ ಮದಿಮೆ ಆವಡ್ದಿಲ್ಲ ಅಂದ ನಿನ್ನ ಮದುವೆಗೂ ಮಾತ್ರ ವ್ಯವಸ್ಥೆ ಯಾನೆ ನಿಕ್ ಬಾವಾ ನಿಕ್ ಮದುವೆ ಹೆಂಗಿದೆ ಪುಣ್ಣ ಯಾನೆ ಈಯದಿ ಓಡಾತೆ ಈಯೊಂದು ಬೋಡಿ ಬೊಕ್ಕ ಮದುವೆಗಿತ್ತ ಮತ್ತೆ ವ್ಯವಸ್ಥೆ ಮಾಡ್ಬೋಣ ಈ ಬೋಡವಚ್ಚ ಅವು ಮಾಡು ನಿಕ್ ಜವಾಬ್ದಾರಿ ಅಂಚ ನಮ್ಮ ಏರೇರಿಡ ಅಲ್ಪ ಓಲೋಳಿದ್ದರಿಂದ ನಾಡು பொண்ணு நாட்டு வச்சா அந்த பொண்ணு ஏறு ஓலு ஓலுந்து பொண்ணு தூத்த அந்த பாவா என்னத்துல பொருள் இல்லல நீயே பொருள் நீ நாட்டு பொருள் இல்ல நீ நாட்டு நீ பொருள் பொண்ணு நான் தூவே நான் అవుతువా ஏபி అంటే ஏறு ஏறு பொண்ணு ஏறு பாவா నిన్నలే కోండి ಸ್ವರ ಲಂಚನಿ ಸಪೂರ ಸ್ವರ என்ன ಲೆಕ್ಕನೆ ಬಂಡ ಕೊದ್ಯ பொண்ணு ಕೊದ್ಯ ನಂಚನೆ ಮೋನೆ ಬರ ನೀ ನಂಚನೆ ಉರುಂಟು ಯಾ ಪನ್ಪನಗೆಂದೆ ಒರ್ತಿಲ್ಲ ಒರಿಯನ ಲೆಕ್ಕನೆ 7 ಜನ ಬೇರೆ ಓ ನಾನಾಜಿ ಜನ ಒಳ್ಳೆ ನಾಡೋಡತೆ ಒರ್ತಿದಿಕ್ಕಲ್ಲ ನಾನಾಜಿ ಜನ ತಿಕ್ಕುದಿಲ್ಲ ಒಳ್ಳೆ ಅಚ್ಚ ನೀ ಇಲ್ಲ ಕನ್ನಡಿಂದ ಉಂಡು ಕನ್ನಡಿ ತುಯ್ಯಾಂಡ ಈ ಅಂಚನೆ ಕನ್ನಡಿ ಯಾನೆ ತೋಜಿ ಅಂಚನೆ ಅಂಚನೆ ಬಂಡ ನೀಕು ಏಂಗಿ ಕಾಡ್ತಾ ಬುಡಿ ಈ ಒಂದು ಮನಸ್ಸು ಮಾಲ್ತಾಡ ಬುಕ್ಕ ಪೂರ ಸಮ ಮನಸ್ಸ ಈ ಮನಸ್ಸು ಮಾಲ್ತಾಡ ಎಂಕೆಂಚಲ ಮನಸ್ಸುಂಡೆ ಒಂದು ಊರ್ದಾಗ್ಲೇ ನಮ್ಮ ಒಣಸ್ಸು ಬರ್ಪುಣ ಯೋಜನೆ ಮಲ್ಕೊಂಡು ಅಂತದ್ದೆ ನಮ್ಮ ಎಲ್ಲಿ ಒಟ್ಟಿಗೆ ಎತ್ತಿನಾಗ್ಲತ್ತ ಎನ್ನ ನಿಕ್ಕೊತ್ತುಜ ನಿನ್ನ ಹೆಂಗೊತ್ತುಜ ನಮ್ಮ ಪಕ್ಕ ಎರೆನ ಮದುವೆ ಆತ ಗಲಾಟೆ ಅಲ್ತೊಂಡು ದಾಯೆ ಆಯ್ಕೆ ಇದು ನೀನಾನು ಯಾನ್ ಮದುವೆ ಅವನಿಲ್ಲ ಈಗ ಮನಸ್ಸುಂಟ ಮುಚ್ಚ ನುಡಿಯಾಯುಂಟು ನಡೆ ಮುಚ್ಚು ನಿನಗೆ
ಯಾನು ಉನಿಯರುಗಳು ಇನ್ನ ಕೈ ತಾಲ್ಗಳು ಉನಿಯರ ಅವು ಹೀಗೆ ಬಿಡಗ ನಿತಾನ್ ಜಾಪಣ ಏ ಒಂಜಿ ಒಂಜೇ ಪಜೆ ಒಂಜೇ ತಲೆ ಬೇಕು ರಜ್ಜೆ ಎಲ್ಲೇ ಪ್ರಣ ಅವ ಅಪಗಾಂಡೆ ಅಪಗ ಮದುವೆ ಆಟಲಕ ಬಂದಿತ್ತಾನ ಅಂದ. ಇತ್ತಬ್ರ ಅಂಚಾಪಣ ನಾನಂತ. ಏ ಮಲ್ಲತ್ತಿಜ ಅವಾಗ ನಮ್ಮ ಜೋಕಳಿಪ್ನಾಗ ಮದಿಮೆ ಆತನಿಗೆ ಮದಿಮೆ ಆಯ್ಕೋ ಜೋಕಳ ಅಂತ ಒಲ್ಲೋಯೋ ತತ್ತದ ಬೋತಿರ್ನಿ ಸತ್ತದಿಂದಿಲು ತತ್ ನಮ್ಮ ಎಲ್ಲಿಯಪ್ನಾಗ ಜೋಕಳು ಮಾಡ್ತು ಜನ ಮಲ್ಲನ ಕಾಪುಜ ಯೋಕಲು ಗೊಬ್ಬಿನ ಹಾ ಜೋಕಳು ಗೊಬ್ಬಣ ಅಂತ ಅನ್ನಂದ ಜೋಕಳ ಮದಿಮೆ ಆತಜ ಆತಂದೆ. ಅಲ್ಲ ಏಕ ಮದಿಮೆ ಅಕ್ಕ ನಾನು ಅಂಚಾಪುಜಿ ನೀ ಎಂಗಿನವು ಆಹಾ ಯಾನ ಮದಿಮೆನೆ ಆಪುಜಕ್ಕೆ ಎನ್ನ ಮದಿಮೆ ಆಪೆ ಪೊರ್ಲುದ ಎಡ್ಡೆ ಬುದ್ಧಿದ ಎಡ್ಡೆ ಗುಣತ್ತ ಏಬೋದು ನಿನ್ನ ಅಲ್ಲ ಮಲ್ಲ ಕಟ್ಟೋನ ಅಪ್ಪನ ಅಲ್ಪ ಅಂತ ಅಂಡವು ಬೆಲ್ಚಪೇನ ಐತೆ ಕಾಟೆ ಈ ಪಕ್ಕಡ ಕುಶಾಲ ತೆರಲಿ ನೆಟ್ಟಿರ ಕುಸಲ್ ಕುಸಲೆ ಕುಶಾಲ ಅಪಗ ಅಪಗ ತೆಕ್ಕಾರೆ ಜಿಬ್ಯಾ ಹಾ ನೇ ಮರಲು ಪುರ ಬಿಪ್ಪೆ ಹಾ ಸಂಗತಿ ಹೊತ್ತು ಜಿಬುಳು ಇಂದ ಮರ್ಯಾದೆ ಆಗತ್ಯ ನಿಕ್ಕುವಂಡ ನಿನ್ನ ಮರಲು ಬಿಪ್ಪೆ ಎಪ್ಪಣ್ಣ ಹಾ ಈ ಮುಲ್ಪಂತ ಕೋಪನ ಅತ್ತು ಪೊಯ್ಯದತ್ತು ಕಣ್ಣಕ್ಕೆ ರಾಪಾವಡ ಒಂದು ನಿಘಂಟು ಆತೇರ್ನಿ ಮದುವೆ ಆಪಿದ್ಯ ಬೋಳೆ ನಡ ಜೋರ ಬಿಡಲು ಬಿಡಲಿಲ್ಲ ಬಿಡಲು ಅಕ್ಲೆಗ್ಲ ಗೊತ್ತಾತು ನಾವು ಬರಡ್ ಓಡೆ ಬರಡ್ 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 ಓಡೆ ಬರಾಡಿ ಈಗಲೂ ಪೂರ ಒಟ್ಟು ರಜಾ ಅಂತಾರ ಹೆಚ್ಚಿನ ಬುದ್ಧಿಲಿ ನಿಕ್ಯಾ ಒಂದು ಎಂಕ್ಯ ಒಂದತ್ತು ಹಾ. ಎಂಗ ಬೆಚ್ಚಾಣಿಂದ ಗೊತ್ತಾಂಡು ಬೆಚ್ಚಾಣಿಂಗ ಪಡೀತ್ಯ ಅವನು ಏನ ಮರ್ಲು ಆತೇರ್ನಿ ಅಂದೆ ಯಾನ್ ಈತು ಬರ್ತು ಬಾರಿ ಸಲುಗಿಡ ಆತೇರ್ನಿ ಮಾಮಣ್ಣನ ಮಗಲಿಂದ ಹಾ ಯಾನ್ ನಿಕ್ಕತ್ತು ಹಾ. ಮಾಮಿಗೂ ಓಡಾದಿ ಈ ತೋಟದ ಮನೆ ಬಂದಳು ಈ ಬಾರಿ ಮಲ್ಲ ಸಂಗತಿ ನಿನ್ನ ಮಂಡ್ಯಡು ಕಂಡ ಹೊಟ್ಟೆಂಡಿ ಈ ಬಾರಿ ಮಲ್ಲ ವಿಶ್ವ ಸುಂದರಿ ಅತ್ತೆ ನೀನು ನೀನ್ ಅರ್ಧ ಪಗಳ ಬರ್ಲೆ ನೀನು ಮದಿ ಮೇರೆ ನನ್ನ ಮನ್ಮತೆ ಅರ್ಪಿ ಒಂಜೋಕ್ಳಿಗೆ ಅಲಂಕಾರ ಓಡು ಅಹಂಕಾರ ಪೆರಲ್ಲಿ ಏಪಲ ನಂಗೆ ಗೊತ್ತಿತ್ತು ನನ್ನ ಮದಿ ಮೇಂಡ ಸುಖ ಉಂಡು ಏರ ಅವರು ಏಪದ ನಾವು ಒಲ್ಪಡ್ದ ಇಲ್ಲೇ ಹಿರಿಯಾಗ್ಲೂ ಎಂದು ಕೆಕ್ಕಲು ಕರಿಮಣಿ ಕಟ್ಟಣ ಬೊಕ್ಕ ಈ ಎಲ್ಲ ಅಂಜಿರ್ದು ಕಸುರು ಮಲ್ಪಡ ಅವನು ಕರಿಮಣಿ ಬದನ್ನು ನೀನಲ್ಲ ನೀನಲ್ಲ ಕರಿಮಣಿ ಮಾಲಿಕ ನೀನಲ್ಲ ನೀ ನನ್ನ ಮದಿ ಮಾಡಿದಾರೆ ಧರ್ಮನೆ ತಾಯಿ ತಂದೆ ಎಂದು ಬರ್ತದೆ ಧರ್ಮಗೆ ಏನು ತಿಕ್ಕೆತ್ತ ಎಟ್ಟೆ ಹೋಗಿ ಮರ್ಲಿಗೆ ಎಡ್ಡೆ ಅನ್ಪಿಡಿ ಎಕಡೆ ಬಂತೆ ಕುಸಲ ಕುಸಲೆ ಎಂಡ ಬೊಕ್ಕ ಕೈ ಮಲ್ತು ನಾ ಹೆಂಗ ಬೆಚ್ಚಾಬಿಡು ನೀವು ಎಂದ ಕೋಪಾತು ನಮ್ಮನೆ ಇಂದ ಬಡ್ಚಿನಿಕ್ಕೆ ಎಡ್ಡೆತ್ತೆ ಎಡ್ಡೆ ಸುದ್ದ ಬರೀತಿ ನಿನ್ನ ಅಮ್ಮಿ ಬರ್ಕೊಂಡು ಯಾರ ಅಪ್ಪೆಡ ಬನ್ವೆ ಈ ಅಪ್ಪೆಡ ಮನೆಯ ಮೂಲ ನಿನ್ನ ಎಡತ್ಕಾರ ಅಲ್ಪ ಕೂತಾದೆ ಎಡತ್ಕಾರ ಎಂಕ ಹೋಗುತ್ತು ಜನ ಇಂಜಿನ ಬಲತ್ಕಾರ ನದಾದನ ಬಂದನಕ್ಕೆ ಎಂದೆ ಬಲತ್ಕಾರ ಅಂದ್ರೆ ಬಲತ್ತಿರ್ದೋಯ್ಪುಣ ಯಾನಿತ್ತ ನೀನು ಎಡತ್ತಿರ್ದೋಯ್ಪ ಹೌದಾನೆ ಅಂಚ ಅವು ಬಲತ್ಕಾರಗೂ 50,000 ದಂಡ ಉಂಟು 500 ಸೌಲಾಯ್ಗುಳ್ಳವೇರು ಎಡತ್ಕಾರಗೂ ದಾದಂದು ನಿಘಂಟ ಆತು ಜವು ಚರ್ಚೆ ಆದ ನಿಘಂಟ ಅನ್ನಕ ನಮ್ಮ ಮದಿಮೆ ಆದ ಆಪು ಐಕು ಬನ್ನೆ ಈ ತೂಪಿಲ ಕತ್ತು ನಿಪಜಿ ಸೇತುನ ನಮ್ಮ ಊರುಡ ಪಾತೆರಂಡು ನಾನೆ ಅವು ಮುಟ್ಟಿನ ಐಕೆ ಆಂಡಲಯ್ಯ ಹೂವಪ್ಪನೆ ಓ ಎಂಕು ಹೊರಕು ತಿಕ್ಕೊಂಡು ಅವು ಆಪುಡ ತಾನೆ ಈ ಫೋನ್ ಬರ್ದು ಓ ಬರ್ಚಿನಿಕ್ಕೆ